ಹಾಯ್ ಫ್ರೆಂಡ್ಸ್, ನಾನೊಂಜಿ ತಿಕ್ಕು ಪೋಂದಿಲ್ಲ ಓಡೆಗೊಂದು ಲಾಸ್ಟ್ ಮುಟ್ಟ ತೂಲೆ ಯೂಟ್ಯೂಬ್ ಆತನ ಗೊತ್ತಾಗ ದೂರ ಬಂದ ಫ್ರೆಂಡ್ಸ್ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ, ಲೈಕ್ ಶೇರ್ ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪಲೆ. ಹೆಂಗೆ ನಿಕ್ಲ ಸಪೋರ್ಟ್ ಬೋಡಿ ಇಂಕ್ ಪ್ಲೀಸ್ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಮಾತಿರಲ್ಲ. ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಆತನ ಗೊತ್ತಾಪುಂಡು. ಬಾಯ್ ಬಲ್ಲೆ ನಿಕುಲ್ಲ ಬಲ್ಲೆ ಪೋಯ್ ಬರ್ಡೇ ಇಲ್ಲೇ ಅವ್ನ ಬರ್ತ್ಡೇ ಬೈದನ್ನ ಬಾಲದ ಬರ್ತ್ಡೇ. ಹಾಯ್ ಒಂದೊಂದು ತಿಕ್ಕವಡು ಚಪ್ಪಲ ಬರಲ್ಲ ಮಾತಿರಲ್ಲ. ఎంచల తిక్కోవాలి, ఒల్పల తిక్కోవాలి, ఎదురుగా తిక్కోవాలి. ಭಾರಿ ಭಾರಿ ಶೋಕ್ ಹೋಗಿತ್ತು ಮೊನ್ನೆ ಒಂದು ಯಾರು ಶೋಕ್ ಸರ್ ಅಲ್ಲ ಬಾರ್ ಶೋಕ್ ತಿಕ್ಕೊಂದಿಲ್ಲ ಚಪ್ಪಲ ಬರಲ್ಲ ಮಾತಲ್ಲ. ಓಕೆ ಓಕೆ ಟೈಮ್ ಒಂದು ಬರ್ತಂಡು. ಸ್ಟಾಪ್ ಸ್ಟಾಪ್ ಆಂಡ್ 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 ನನ್ನ ತಿಕ್ಕಾರೆ ಮಾತೆಲ್ಲ ಫೋಟೋ ತೆಕ್ಕೊಂಡು ಓಕೆ ಒಂದು ಮಾತಾಡಲ್ಲ ಮಿತ್ತು ಮಿತ್ತು ಬರಲಿ ಮಿತ್ತು ಬರಲಿ ಪೋಸ್ ಕೊರಿಯಾರ ಅವರ ಕೈ ಬಾಯ್ ಹಾಕ್ಲಿ ಹಾಕ್ಲಿ ಹಾಂ ಭಾಳ ಜೋಗ್ದೌದು ಅದೇ. ಓಕೆ ಮುಂದೆ ನಿಂತ ಕೌಂಟ್ ಮಾನ್ ಬರ ಬರ್ಪನು ಮಮತಕ್ಕ 43 46 40 ಎರಡು 29 34 ವಿನ್ನರ್ 51 ಆದ 51 ವಿನ್ನರ್. ಓಕೆ ಥ್ಯಾಂಕ್ ಯು. ಬರ್ತೀನಿ ಮಾತಾಡಲ್ಲ. ಓಕೆ ಚಪ್ಪಲ ಬರಲ್ಲ ಮಾತಾಡಲ್ಲ. Happy birthday to you. Happy birthday, happy birthday. Come tonight. Happy birthday to you. Happy birthday to you. Happy birthday, happy birthday, happy birthday to you. ಚಪ್ಪಲ ಕೊಡ್ಲೆ ಮಾತಾಡಲ್ಲ. Happy birthday to you. Happy birthday to you. Happy birthday, happy birthday. Happy birthday to you. Happy birthday to you. Happy birthday, happy birthday.
Happy birthday to you. Happy birthday to you. Happy birthday, happy birthday, happy birthday to you. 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 Happy birthday, happy birthday, happy birthday to you. Happy birthday to you. To you. Happy birthday. Happy birthday to you. ಖಾಲಿ ಫೋಟೋ ಕುಂತುಂಡು ಕೇಕ್ ತಿನ್ಪಾನ ಬೊರ್ಚಿಗೆ And the start from tonight. Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you. Happy birthday. Happy birthday to you. Happy birthday to you. पार्टी तो कभी से शुरू हुई है। अभी तो एंट्री नहीं हुई है।
ಏರ್ ಫಸ್ಟ್ ನಿಲ್ಸಕ್ಕೆ ವಿನ್ನರ್ ಓಕೆನಾ ಗೊತ್ತಾಡದ ರೆಡಿಯಾ ಮಾತಾರಲ್ಲ ಬಯట ದಿವರ್ಚಿ ಕಾರ್ತಿಕನ ಚೂರಿಂಚಿ ಬರ ರೆಡಿಯಾ ತೂಲೆ ಮಾತಾರಲ್ಲ ಸ್ಟಾರ್ಟ್ ಕೈಟ್ ಮುಟ್ಟಾರಜ್ಜಿ ತೆಲ್ಪೋಡ್ಚಿರ್ಲ ದಾಯ್ ತೆಲ್ಪವ್ ನಿಕ್ಲು ಬೂರ ಚಪ್ಪಲ ಕೊರ್ಲೆಗ ಅವರ ತೆಲ್ಪೋಡ್ಚಿ ಅಲ್ಲ ಆರು ತೆಲ್ತೊಂದುಲ್ಲೇರು ಅಣ್ಣ ಸ್ಟಾಪ್ ಅದಾನೆ ಸ್ಲೋ ಐನಿ ಸ್ಲೋನ್ ಓಕೆ ವಿನ್ನರ್ ಸರಿಪಲ್ಲ ಶಿವಮೊಗ್ಗ ಶೃಂಗೇರಿ ಶಕ್ತಿನಗರ ಸಚಿವ ಶಿವಾಜಿನಗರ ಉಳ್ಳೇರು ಪೂರ ಲಾಸ್ಟ್ ಎಂಟು ಬನ ಫುಲ್ ಮೈಂಡ್ ಹಿಡಿದು ಇತ್ತೇರು ಈ ಸ್ಪೆಲ್ಲಿಂಗ್ ಅದ ಓಕೆ ಸುರ್ನಲ್ಲ ಸಿದ್ಧಾರ್ಥ ಓಕೆ ಸಿದ್ದಗಟ್ಟೆ ಶಿತ್ತಾಡಿ ಶಿವಮೊಗ್ಗ ಸಾಗರ ಹೊರನಾಡು ಸಂಗಬೆಟ್ಟು ಸಾಗರ ಸಾಗರ ರಿಪೀಟ್ ಕಾಂತೂರು ಸಾಲತ್ತೂರು ಶಕ್ತಿನಗರ ಶೃಂಗೇರಿ ನಗರ पूरा निकले वेट పుచ్చేరి పదవు పంపాయిలు ఒరి ಬಂತೆ ఇంకా ಪದ್ರಂಗಿ ಪೂನೆ ಪುತ್ತಿಲ
ಪಡುಬಿದ್ರಿ ಪರಾರಿ ಪೆರಾರಿ ಪಟ್ಟೆರಬೆಟ್ಟು ಪೆಂಜಾರು ಕೂಂಜಲ್ಕಟ್ಟೆ ಪಡುಬಿದ್ರಿ ಪಚ್ಚಿನಡ್ಕ ಯಾ ಅಂತ ಹೇಳಿ ఇది పడదే 9 వచ్చింది